ಆಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ. ಈ ನಮ್ಮ ಅಂಗಡಿಡ್ದು ಪೂರ ಪದ್ಪೆ ಕನ್ಪೆ ಸಾಮಾನ್ಯವಾದ್ ಈ ಕೆಂಪು ಪದ್ಪೆ ಅಂದ್. ಅಂಚೆನೆ ನಮಕ್ ಊರುಡ್ಲ ಈ ಮರಿಯಲದ ಟೈಮುಡು ಈ ಕಾಟ್ ಪದ್ಪೆ ಪಂಡುದು ಆಪುಂಡು. ಅವು ಮಸ್ತ್ ಎಡ್ಡೆ ನಮ್ಮ ಹೆಲ್ತ್ ಗ್. ವಿಟಮಿನ್ ಡಿ ಬಿ12 ಡಿಫಿಷಿಯನ್ಸಿ ಇತ್ತುಂಡ ಐಬಕ ರಕ್ತದ ನಮಕ್ ಕೊರತೆ ಇತ್ತುಂಡ ಉಂದು ಪೂರ ಮಸ್ತ್ ಎಡ್ಡೆ ಜುವಗ್. ವರ್ಷಡ್ ಒಂಜಿ ರಡ್ಡ್ ಸಲ ಆಂಡಲ ಇಂಚ ಆನಗ ಮಲ್ತ್ ತಿನ್ನುಂಡ ನಮ್ಮ ಆರೋಗ್ಯಗ್ ಮಸ್ತ್ ಎಡ್ಡೆ. ಅಂಚ ಇನಿ ಯಾನ್ ಅವೆನ್ ಮಲ್ತೊಂದುಲ್ಲೆ. ಅವು ಎಂಚ ಉಪ್ಪುಂಡು ನಿಕ್ಲೆಗ್ ತೋಜಾವೆ. ಐತ ಒಂಜಿ ಸಾಂಬಾರ್ ರೆಸಿಪಿ ಯಾನ್ ಮಲ್ತೊಂದುಲ್ಲೆ ಇನಿತ ವಿಡಿಯೋಡು. ಓಕೆ, ಅವೆನ್ ಎಂಚ ಉಪ್ಪುಂಡು, ಅವೆನ್ ಎಂಚ ಮಲ್ಪುನು ತೂಕ ಇನಿತ ವಿಡಿಯೋಡು. ಉಂದು ಸೊಪ್ಪು ತೂಯೆರೆಗ್ ತೂಲೆ ಈ ನಮ್ನೆ ಇಪ್ಪುಂಡು. ಒಂಜಿ ಕೆಂಪು ಬೊಕ್ಕ ಗ್ರೀನ್ ಕಲರ್ ಆತ್ ಇಜ್ಜಿನತೆ ಕೆಂಪೆ ಡೈ ಡಾರ್ಕ್ ಕೆಂಪೆ ಬರ್ಪುಂಡು, ಒಂಚೂರು ಕಲರ್ ಚೇಂಜಸ್ ಲ ಬರ್ಪುಂಡು. ತೂವೊಲೆಲೆ ಈ ನಮ್ನೆ ಆಪುಂಡು ತೂಲೆ, ಕರೆಕ್ಟ್ ಆದ್ ತೂವೊಲಿ. ಉಂದು ಮಸ್ತ್ ರೀತಿದ ಬೆನಿಫಿಟ್ ಉಂಡು ಹೆಲ್ತ್ ಗ್. ತೂಕ ಇತ್ತೆ ಉಂದೆನ್ ಮಲ್ಪುನ ಎಂಚ ತೂಕ. ಇತ್ತೆ ಯಾನ್ ಸುರುಕು ಈ ಸೊಪ್ಪುನು ಲಾಯ್ಕ್ ಮಲ್ತುದು ಮೂರ್ದು ದೀವೊಂದೆ. ಅಂಚನೆ ನೆಕ್ಕ್ ಒಂಜಿ ಎಲ್ಯ ನೀರುಳ್ಳಿಲ ಟೊಮೆಟೊ ಕಟ್ ಮಲ್ತ್ ದೀವೊಂದೆ. ನೆಕ್ಕ್ ದಾದ ಪಂಡ ಖಾಲಿ ಮಲ್ಪುನ ಬದಲು ಒಂತೆ ಬೇಳೆ ಓಲ ಇತ್ತ್ಂಡ ಅವೆನ್ ಪಾಡ್ದ್ ಐಕೆ ಉಂದೆನ್ಲ ಈ ದೆಕ್ಕ್ ದೀತಿನಂಚಿನ ಸೊಪ್ಪುಲ್ನ ನಮ ಬೇಯರೆ ದೀಕ. ಅಂಚನೆ ಉಂದೆಕ್ ಟೊಮೆಟೊ ನೀರುಳ್ಳಿಲ ಆಡ್ ಮಲ್ತುಂಡಾಂಡ್. ಇತ್ತೆ ಬೇಯ್ನಗ ಒಂಚೂರು ಉಪ್ಪುಲ ಒಂಚೂರು ಮಂಜೊಲ್ದ ಪುಡಿಲ ಪಾಡ್ದ್ ದೀಕ. ಅಂಚನೆ ಐತೊಟ್ಟಿಗೆ ಯಾನ್ ಚೂರು ಮುಂಚಿದ ಪೊಡಿ ಬೊಕ್ಕ ಜೀರಿಗೆ ಪೊಡಿ ರಡ್ಡೆಲ ಸೇರ್ಸೊಂದೆ. ಶೋಕ್ ಆಪುಂಡು ಐತ ಫ್ಲೇವರ್ಲ. ಈತೆನ್ ಪೂರ ಪಾಡ್ದ್ ಸಮ ಮಿಕ್ಸ್ ಮಲ್ತುದು ಒಂಜಿ ಬೇಯರೆ ಬುಡ್ಂಡಾಂಡ್. ಇತ್ತೆ ಒಂತೆ ಪೊರ್ತುರ್ದು ಬೊಕ್ಕ ತೂಲೆ ಈ ನಮ್ನೆ ಕರೆಕ್ಟ್ ಆದ್ ಬೇಯ್ದುಂಡು. ಉಂದು ಮಸ್ತ್ ಸಿಂಪಲ್ ಆದ್ ಮಲ್ಪುನಂಚಿನ ರೆಸಿಪಿ. ಅಂಚಾದ್ ಯಾನ್ ಖಾಲಿ ಒಂಜಿ ಬೇಳೆ ಪಾಡ್ದ್ ನೆಕ್ಕ್ ತೊಗರಿ ಬೇಳೆ ಪಾಡ್ದ್ ಮಲ್ತುದಿನಿ. ಉಂದು ಬೇತೆ ಪಲ್ಯಲ ಮಲ್ಪೊಲಿ ನಮಕ್, ಆಂಡ ಉಂದು ಆಂಡ ನುಪ್ಪುಗು ಶೋಕ್ ಆಪುಂಡು ಪಂದ್ ಈ ರೀತಿಯಾದ್ ಮಲ್ತುದೆ. ಮಸ್ತ್ ಈಸಿ ಬೊಕ್ಕ ಮಸ್ತ್ ಸಿಂಪಲ್ ಆಯಿನ ರೆಸಿಪಿ, ಆತೆ ಹೆಲ್ದಿ ಆಯಿನ ರೆಸಿಪಿಲ. ಲಾಸ್ಟ್ ಗ್ ಒಂಜಿ ಒಗ್ಗರಣೆಲ ಕೊತ್ತಂಬರಿ ಸೊಪ್ಪುಲ ಪಾಡುಂಡ ನಮ್ಮ ಇನಿತ ಕಾಡು ಪದ್ಪೆ ಇಂಚಿನ ಪನ್ಪೆರ್ ಐತ ಸಾಂಬಾರ್ ರೆಡಿ ಆತುಂಡು. ಏರೆಗ್ಲ ದಾದಲ ಆಪುಜಿ ಹೆಲ್ತ್ ಗ್. ದಾಯೆ ಪಂಡ ಯಾನ್ ಉಂದೆನ್ ಮಲ್ತ್ ತಿನ್ಪುನಂಚಿನ ಖಾಲಿ ವಿಡಿಯೋಗ್ ಬೋಡಾದ್ ಮಲ್ತ್ ತಿನತ್ ಯಾನ್ ಮಲ್ತ್ ಸರ್ವ್ ಮಲ್ತುದೆ. ದಾಯೆ ಪಂಡ ಅವೇನ್ ಯಾನ್ ವಿಡಿಯೋಡ್ ಪಾಡ್ತಿಜಿ ಆತೆ. ಬೋಡ್ತುಂಡ ನೆಕ್ಸ್ಟ್ ಟೈಮ್ ಬೋಡುತ್ತುಂಡ ಅವ್ಲ ಪಾಡ್ಗ. ಉಂದೆನ್ ಏರೆಗ್ಲ ತಿನೊಲಿ ಪಂಡುದು ಪನೊಂದು ಇನಿತ ವಿಡಿಯೋನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ನನ ದುಂಬದ ವಿಡಿಯೋದೊಟ್ಟಿಗೆ ನಿಕಲ್ನೊಟ್ಟಿಗೆ ತಿಕ್ಕುವೆ. ಮಾತೆರೆಗ್ಲ ಸೊಲ್ಮೆಲು.